ಸರ್ ನಮಸ್ತೆ. ಸುರತ್ ಕಲ್ಲಿನಿ ಗೌಜಿ ಗಮ್ಮತ್ ಪಿಕ್ಚರ್ ಇವರು ಸರ್ ಎಂಚಾಂಡ್ ನಾನು ಫ್ರ್ಯಾಂಕ್ ಅದು ನೋಡುವಾಗ ಸುಮಾರು ವರ್ಷದ ಒಂಜಿ ಐ ಆಮ್ ಸೀಯಿಂಗ್ ಅ ವೆರಿ ಗುಡ್ ಫ್ಯಾಮಿಲಿ ಫಿಲಿಮ್. ದ ಫಸ್ಟ್ ಪ್ರೊಡ್ಯೂಸರ್ಸ್ ಅಕ್ಲೆಗೆ ಸುರುಟು ಕಂಗ್ರ್ಯಾಚುಲೇಟ್ ಮಾಡ್ಕೊಡು ಬೊಕ್ಕ ಡೈರೆಕ್ಟರ್ ಅವ್ರಿಗೆ ಕಂಗ್ರ್ಯಾಚುಲೇಟ್ ಮಾಡ್ಕೊ ಪೂರ ಆರ್ಟಿಸ್ಟ್ ಆ್ಯಕ್ಟ್ ಮಲ್ತಿನಕಲ್ ಪೂರ ದೇ ಹ್ಯಾವ್ ಟೋಟಲಿ ಅಕ್ಲನ ಕ್ಯಾರೆಕ್ಟರ್ ದೇ ಇನ್ವಾಲ್ವ್ ಇನ್ ದ ಕ್ಯಾರೆಕ್ಟರ್ ಐಕ್ ವಾ ಶೇಡ್ ಐಕ್ ಮಲ್ಪೋಡ ಐನ್ ಮಲ್ತಿದ್ದಾರೆ. ಹೈಲೈಟ್ ಆಫ್ ದ ಫಿಲಿಮ್ ಎಂಚ ಬಂದಾಗ ಲಾಸ್ಟ್ಡು ಸೀನ್ದು ಜನರಲಿ ನಮ್ಮ ಎಂಚ ಬಂದಾಗ ಅಪ್ಪೆಮ್ಮ ಬಂದಾಗ ಎಪ್ಪಲ ಅಪ್ಪನ ನಮ್ಮ ಎಪ್ಪಲ ಅಪ್ಪನ ಅಪ್ಪೆ ಕರೆಕ್ಟ್ ಒಂಜಿ ಒರಂಬ ತಿಂಗೋಲು ಬಾಲೆನ್ ಬಂಜಿಡ್ದು ಬೊಕ್ಕ ಪೆದ್ದದಾಯ ಬೊಕ್ಕ ಅಪ್ಪನ ತೂಪಿನ ಬಂದು ಉಂಡು. ಎಪ್ಪಲ ಅಮ್ಮೇರಿಗೆ ಎಪ್ಪಲ ಐಟ್ ಮಾರ್ಕ್ ತಿಕ್ಕುಜಿ ಅಮ್ಮೇರೆ ಎಪ್ಪಲ ಒಂಜಿ ನೆಗ್ಲೆಕ್ಟೆಡ್ ಕ್ಯಾರೆಕ್ಟರ್. ಬಟ್ ನೆಟ್ ಈ ಪಿಕ್ಚರ್ಡ್ ಅಪ್ಪೆಲ ಅಮ್ಮೇಲೆ ಇರುವೆಲ್ಲ ಏತ್ ಇಂಪಾರ್ಟೆಂಟ್ ಐಟ್ ಅಮ್ಮೇರು ಇದೇ ತೋಚ್ಪಾಜನ್ಲ ಫ್ಯಾಮ್ಲಿಗೆ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ఒక ಮಗಲ್ ಪನ್ನಾಗ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಇದೇದ ಪನ್ನಾಗ ಫ್ಯಾಮ್ಲಿದ ಅಕ್ಲೆಗೆ ಒಂಜಿ ವಿಲನ್ ಲಕ ಬಟ್ ಉಲೈಡ್ ಏತ್ ಒಂಜಿ ದೇವರ ಲಕ ಒಂದು ಭಾರಿ ಪೊರ್ಲು ಡೈರೆಕ್ಟ್ರು ತೋಚ್ಪಾದೇರು ಲಾಸ್ಟ್ ಟ್ವಿಸ್ಟೆಡ್. ಆ್ಯಂಡ್ ಪ್ರತಿ ಒಂಜಿ ಫ್ಯಾಮ್ಲಿ ಒಂದು ಪಿಕ್ಚರ್ ತೂಡು ಇಟ್ಸ್ ಅ ಮಸ್ಟ್. ವಲ್ಗ್ಯಾರಿಟಿ ದಾಲೇಜಿ ಕಾಮಿಡಿ ಉಂಡು, ಟ್ರ್ಯಾಜಿಡಿ ಉಂಡು, ಇಮೋಷನ್ ಉಂಡು, ಥ್ರಿಲ್ ಉಂಡು, ಬೊಕ ಫ್ಯಾಮಿಲಿ ಕನೆಕ್ಷನ್ ಉಂಡು. ಇಟ್ಸ್ ಮಿಡಲ್ ಕ್ಲಾಸ್ ಒಂಜಿ ಲೋವರ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಸ್ಟೋರಿ. ಬಟ್ ಆ ಸ್ಟೋರಿದ ಮೆಸೇಜ್ ಉಂಡತ್ತೆ ಅವು ಐ ಥಿಂಕ್ ಪೂರ ಕ್ಲಾಸಿಗಿಲ್ಲ ಅನ್ನಗ ಅಪ್ಪರ್ ಕ್ಲಾಸ್, ಮಿಡಲ್ ಕ್ಲಾಸ್, ಲೋವರ್ ಕ್ಲಾಸ್ ಬೊಕ್ಕ ಸೋ ಕಾಲ್ಡ್ ಟಾಪ್ ಫ್ಯಾಮಿಲೀಸ್ ಎಲ್ಲೇ ಫ್ಯಾಮಿಲಿಗೂ ಭಾರಿ ಪೊರ್ಲದ ಒಂಜಿ ಇಂಡಿಯನ್ ಸೆಂಟಿಮೆಂಟ್ ಉಂಡು. ನಾನು ತುಳುತ ಸೆಂಟಿಮೆಂಟ್ ಅಂದತ್ತು ಒಂದು ಇಂಡಿಯನ್ ಸೆಂಟಿಮೆಂಟ್ ನಮ್ಮ ಟ್ರೆಡಿಷನ್ ನಮ್ಮ ಸಂಪ್ರದಾಯ ನೆತ್ತ ವಿಷಯ ರಿಯಲಿ ಫ್ಯಾಂಟಾಸ್ಟಿಕ್ ಫಿಲಮ್, ಫ್ಯಾಂಟಾಸ್ಟಿಕ್ ಮೆಸೇಜ್. ಆ್ಯಂಡ್ ಡೆಫಿನೆಟ್ಲಿ ಈ ಪಿಕ್ಚರ್ಗೆ ಅವಾರ್ಡ್ಸ್ ಬರ್ಕೊಂಡು ಇಟ್ ಆಲ್ ಡೌಟ್ ಇಸ್ ಎವ್ರಿಬಡಿ ವಿಲ್ ಗೆಟ್ ಎನ್ ಅವಾರ್ಡ್. ಹೀರೋಯಿನ್ ದೇರ್ ಇಸ್ ನೋ ವಿಲನ್. ಫಸ್ಟ್ ಥಿಂಗ್ ದೇರ್ ಇಸ್ ನೋ ವಿಲನ್. ರೆಗ್ಯುಲರ್ ವಿಲನ್ ಅವು ಇಜ್ಜಿ ಥ್ರೂ ಔಟ್ ಫ್ರಮ್ ದ ಬಿಗಿನಿಂಗ್ ಎಂಡ್ ಮುಟ್ಟ ಇಟ್ಸ್ ಅ ಕಾಮಿಡಿ ಫಿಲಿಮ್. ಥ್ರಿಲ್ ಉಂಡು, ಒಂಜಿ ಸಸ್ಪೆನ್ಸ್ ಉಂಡು. ಯಾಂಕ್ ಸುರುಟ್ರದಿಲ್ಲ ಎಂಡು ಮುಟ್ಟಲ್ಲ ಓಲ ಲಕ್ಕರೆ ಓಲ ಅಂಚೆ ಇಂಚಿ ಒಂದು ಮಲ್ಪರಂಗೆ ಓಲ ಹೆಂಗೆ ಚಾನ್ಸ್ ಕೊಡ್ತಿದ್ದಾರೆ ಡೈರೆಕ್ಟರ್. ಎಂಜಾಯ್ ಮಾಡ್ತಾರೆ 200% ನಿಜ 200%. ಆ್ಯಂಡ್ ಸುಮಾರು ಲ್ಯಾಂಗ್ವೇಜ್ ಏನು ಮಲ್ತೊಂದುಲ್ಲೆ ಸುಮಾರು ಪಿಕ್ಚರ್ ತೂಪೆ ಓಲಾಲ್ ಒಂದು ಜಾಗ ಅಂತ ನಿದ್ರೆ ಬರ್ಕೊಂಡು ಇದನ್ನ ಒಂತೆ ಲಕ್ಕಗಾನ್ ಬರ್ಕೊಂಡು ಇದನ್ನ ಒಂದು ಪಿದೈಬೋದು ಬರ್ಕಂದು ಬರ್ಕೊಂಡು ಹೆಂಗೆ ಸುರುಟ್ರದ್ದು ಎಂಡು ಮುಟ್ಟ ಹೆಂಗೆ ಓಲ್ಲ ಒಂಜಿ ಯಾನ್ ಇಂಟ್ರೋಲ್ಡ ಬಂಡೆ ಫಸ್ಟ್ ಹಾಫ್ ಇಂಟ್ರೋಲ್ ಫ್ಯಾಂಟಾಸ್ಟಿಕ್. Editor has done a wonderful job. All lag in the knowledge, wonderful camera, beautiful song, beautiful re-recording. All ittala all onji minus ಪಂಪಿನ ಜಾಗ ಗೊತ್ತಿದ್ದಾರೆ ಡೈರೆಕ್ಟರ್. ಹೀರೋಯಿನ್ ಹೊಸ ಬೇರೆ ಎಂಚ ಮಂತದೇರು ಸರ್ ಅಕರು ಒಂಜಿ 10-15 ಸಿನಿಮಾ ಮಲ್ತಿದ್ದಾರೆ. ಬೊಕ್ಕ ಆ ಲವ್ ಟ್ರ್ಯಾಕ್ ಉಂಡದು ರೆಗ್ಯುಲರ್ ಟ್ರ್ಯಾಕ್ ಲಾಕ ಮಲ್ತಿದ್ದಾರೆ. ಬಾರಿ ಹೆಂಗೆ ಹೀರೋಯಿನ್ ಟ್ರ್ಯಾಕ್ ಪನ್ನ ಅಲ್ಲಿ ಕ್ಯಾರೆಕ್ಟರ್ ಆ ಬಿಹೇವಿಯರ್ ಆ ಒಂಜಿ ಒಂದು ಬೊಕ್ಕ ಹೀರೋನ ಒಂಜಿ ಬಿಹೇವಿಯರ್ ಬೊಕ್ಕ ಅಕ್ಕಲು ಇರುವೆಲ್ಲ ಒಂಜಿ ಅಂಡರ್ಸ್ಟ್ಯಾಂಡಿಂಗ್ ಲವ್ ಬರ್ತೀನಿ ಅವು ಬಾರಿ ಪೂರ್ಲ ರೆಗ್ಯುಲರ್ ಟ್ರ್ಯಾಕ್ ಅತ್ತ ಒಂಜಿ ಹೊಸ ಟ್ರ್ಯಾಕ್ ಮಲ್ತಿದ್ದಾರೆ. ಇಲ್ಲಾಡ್ಲ ಮನ ಅರವಿಂದ್ ಬೋಳಾರ್ನ ಅಕ್ಲರ್ನ ಇಲ್ಲಾಡ್ಲ ಒಂಜಿ ಅಜ್ಜಿ ಕ್ಯಾರೆಕ್ಟರ್ ಅಪ್ಪಮ್ಮನ ಸೆಂಟಿಮೆಂಟ್ ಅವು ಬೊಕ್ಕ ಒಂಜಿ ಕಂಜೂಸ್ ಜನ ಅರ್ನ. ಬಟ್ ಆ ಕಂಜೂಸ್ಗೆ ಒಂಜಿ ರೀಸನ್ ಉಂಟು ಅವು ಕಡೆಯಟ್ಟು ಗೊತ್ತಾಪುಂಡು ಹಾರ್ಟ್ ಟಚಿಂಗ್ ಆನ್ಸರ್ ನಿಜ ಎಂಕ್ ನಲ್ಲ ಒಂಜಿ 5 ನಿಮಿಷ ಕನ್ನಡ ನೀರು ಬರ್ಕಿನ ಒಂಜಿ ಸಿಚುವೇಶನ್ ಕ್ರಿಯೇಟ್ ಮಾಡ್ತೇವೆ. ನಾತ್ ಪೊರ್ಲು ನೆರೇಷನ್ ಟೇಕಿಂಗ್ಲ ಮಗ ರೀರೆಕಾರ್ಡಿಂಗ್ಲ ಆ ಟೈಮ್ಲು ಕೊಡ್ತೇವೆ. ಆ್ಯಂಡ್ ಡೆಫಿನೆಟ್ಲಿ ದ ಡೈರೆಕ್ಟರ್ ಇಸ್ ಡನ್ ಅ ವಂಡರ್ಫುಲ್ ಜಾಬ್. ಅವ್ರಿಗೆ ಭಾರಿ ಎಡ್ಡೆ ಒಂಜಿ ಲೈಫ್ ಉಂಡು ಫ್ಯೂಚರ್ ಇಂಚಿನ ಎಡ್ಡೆ ಕಂಟೆಂಟ್ ಇತ್ತಿನ ಪಿಕ್ಚರ್ ಮಲ್ಪನ ಜನಕ್ಕಳು ಭಾರಿ ಕಡಿಮೆ ಆಗ್ತದೆ. ಒಂದು ಫ್ಯಾಮಿಲಿ ಕಂಟೆಂಟು ಒಂದು ಪ್ರತಿ ಫ್ಯಾಮಿಲಿ ತೋಡು ಈ ಪಿಕ್ಚರ್ ಹೈಲಿ ರೆಕಮೆಂಡ್. ಒಂದು ನೆಕ್ ಬೊಕ್ಕ ಓಲ ಮುಸ್ಲಿಂ ಕ್ರಿಶ್ಚಿಯನ್ ಅಂಚೆ ಬಿಂದ ಆಲೇಜ್ ಒಂದು ಕ್ರಿಶ್ಚಿಯನ್ ಕ್ಯಾರೆಕ್ಟರ್ ಉಂಡು ಐಟ್ಲ ಸೆಂಟಿಮೆಂಟ್ ಉಂಡು. ಕ್ರಿಶ್ಚಿಯನ್ ಕ್ಯಾರೆಂಟ್ ಪೊರ್ಬ್ರೇರ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಐಟ್ಲ ಒಂಜಿ ಬ್ಯೂಟಿಫುಲ್ ಸೆಂಟಿಮೆಂಟ್ ಕೊಡ್ತೇನೆ ಅಂಚ ಓಲ್ಲ ಒಂಜಿ ವಲ್ಗ್ಯಾರಿಟಿ ಒಂದು ಅಂಚೆ ಅಂಚೆ ಬಿಂದ ಆಲೇಜ್ ಇಂಡಿಸೆಂಟ್ನೆಸ್ ಜನರಲ್ಲಿ ಒಂಜಿ ಐಟಮ್ ಸಾಂಗ್ ಅವು ಒಂದು ಪೂರ ದೀಪೇರು. ಬಟ್ ಓಲ ಕಮರ್ಷಿಯಲ್ ಪಾಯಿಂಟ್ ಓಲ ಫೈಟ್ ಸ್ಪಿನ್ ಓಲ ಫೈಟ್ ಉಂಡು ಒಂಜಿ ಕಾಮಿಡಿ ಫೈಟು. ಬಟ್ ಅಂಚಿನ ರೆಗ್ಯುಲರ್ ಕಮರ್ಷಿಯಲ್ ಎಲಿಮೆಂಟ್ಸ್ ಇಜ್ಜಂದೆ ಒಂದೇನು ಕೊಂಡ್ಬೋದು ಕೊಡ್ತೇವೆ.
ಹೆಚ್ಚ ಪನ್ನೀರ್ ಬಳಿ ಇವನ್ ಒಂದು ನ್ಯಾಷನಲ್ ಅವಾರ್ಡ್ ಕೊಂಡಲ್ಲ ಇಡ್ದಲ್ಲ ತಪ್ಪಿ ಪನ್ನಾಗ ನಮ್ಮ ಇಂಡಿಯನ್ ಸೆಂಟಿಮೆಂಟು ಪ್ಯಾರೆಂಟ್ ಸೆಂಟಿಮೆಂಟು ಜೋಕ್ಲಿನ ಸೆಂಟಿಮೆಂಟ್ ಉಂಟು ಆ್ಯಂಡ್ ಭಾರಿ ಬರ್ಲು ಮಲ್ತಿದ್ದಾರೆ ಆ್ಯಂಡ್ ವೆರಿ ಆ ನೇಟಿವಿಟಿ ಆ ಒಂದು ಪೂರ ಓಲ ಮಿಸ್ ಆವಂದೆ ಒಂಜಿ ಭಾರಿ ವೆರಿ ಮಚ್ ಹಾರ್ಟ್ ಟಚಿಂಗ್ ಫಿಲಿಮ್ ಸರ್ ಇತ್ತೆ ಮಸ್ತ್ ವರ್ಷದಿಂದ ಮೀಡಿಯಾ ಅವಾರ್ಡ್ ತುಳು ಪಬ್ಲಿಕ್ ಇರಡಕ್ಕೆ ಏನೊಂದು ಪುನಃ ಕ್ವಶನ್ ಈರ್ ಫಸ್ಟ್ ತುಳು ಫಿಲ್ಮ್ ಏಪ ಮನ್ಪೋರು ಪಂಡದ ಅಪ್ಕಮಿಂಗ್ ಡೇಸ್ ಇರ್ನ ಫಿಲ್ಮ್ ನೀವು ಎಕ್ಸೆಪ್ಟ್ ಮನ್ಪೋಲಿ ಸಿ ಡೆಫಿನೆಟ್ಲಿ ಎಂಚೆ ಒಂಜೇ ಒಂಜೆ ಪನ್ನಾಗ ಎನ್ನ ಐತೆ ತುಳುಟ್ ಮಲ್ಪೋನ ಒಂಜಿ ಫಸ್ಟ್ ಟೈಮ್ ಕ್ಯಾರೆಕ್ಟರ್ ಅವು ಎನ್ನ ಏಜ್ ಬಟ್ ಅಟ್ ದಿ ಸೇಮ್ ಟೈಮ್ ಅವೇನು ಒಂಜಿ ಅಕ್ಕಲು ತೆಲುಗುಡು ಆವಡು ತಮಿಳ್ ಆವಡು ಡಬ್ಬಿಂಗ್ ಮಲ್ಪನಾಗ ಅವು ಅವ್ರ ಪ್ರಾಬ್ಲಮ್ ಅವರು ಬಲ್ಲಿ ಪನ್ನ ಎನ್ನ ರೆಗ್ಯುಲರ್ ಫಿಲಿಮ್ಸ್ ಅವ್ರು ಎಂಚುಂಟು ಪಣ ಏನೈತೆ ಅವರು ಪೂರ ಮಲ್ ನೆಗೆಟಿವ್ ಮಲ್ಪೆ ಪಾಸಿಟಿವ್ ಮಲ್ಪೆ ನ್ಯೂಟ್ರಲ್ ಮಲ್ತಂದ್ರೆ ಪೂರ ಮಲ್ತು ಬಟ್ ಹೆಂಗೆ ಬಂದೊಂದು ಇಮೇಜ್ ಉಂಡು ಆ ಇಮೇಜ್ ಇರ್ದು ಅವು ಕಮ್ಮಿ ಅವರ ಬಲ್ಲಿ ಬಾಕಿದ ಪೂರ ಅವು ಇತ್ತಲ್ಲ ಓಕೆ ಅವೇನು ಬ್ಯಾಲೆನ್ಸ್ ಮಲ್ತದು ಮಲ್ಪನ ಬಿನಿ ಕ್ಯಾರೆಕ್ಟರ್ ಬಿನಿ ಬತ್ತಂಡ ಡೆಫಿನೆಟ್ಲಿ ಆ ಮಲ್ಪೆ ಬಟ್ ಎನ್ನ ಇಂಚ ಏನ ಬಂದಾಗ ನಮ್ಮ ತುಳುತ ಸೆಂಟಿಮೆಂಟು ತುಳುತ ಟ್ರೆಡಿಷನ್ ಅವು ಓಲೆ ಮಿಸ್ ಅವರ ಬಲ್ಲಿ ಪನ್ನ ಮೇನ್ ಮಲ್ಪನ ಬಂದಾಗ ತುಳುತ ಟ್ರೆಡಿಷನ್ ಆವಡು ತುಳುತ ಸೆಂಟಿಮೆಂಟ್ ಆವಡು ಅವು ಮಿಸ್ ಅವ್ರ ಅವು ಉಪ್ಪಡು ಅವು ಏನು ಕ್ಯಾರೆಕ್ಟರ್ ಪಾನೋಡು ತುಳುತ ನಮ್ಮ ದೈವದ ವಿಷಯ ತಮರ ನೀವು ಕಾಂತಾರ ಬತ್ತನತಿ ಕಾಂತಾರ ಆ್ಯಕ್ಚುಲಿ ಅವ್ರು ನಮ್ಮ ತುಳುನಾಡ್ದ ವಿಷಯ ಬಟ್ ರಿಷಬ್ ಶೆಟ್ಟಿ ಡೈರೆಕ್ಟ್ರು ಇಡೀ ವರ್ಲ್ಡ್ ಇಡೀ ಒಪ್ಪೋತನು ಪುನಃ ನಮ್ಮ ದೈವ ಪನ ಇಂಚಿನ ಪನ ಇಡೀ ವರ್ಲ್ಡ್ ಯಾನು ಓಲ್ಡ್ ಪೊಂಡಲ್ಲ ಪನ ಯಾನು ಮ್ಯಾಂಗ್ಳೂರ್ದ ಜನ ಗೊತ್ತೇ ಬಗ್ಪುರಕ್ಕೇನು ದೈವ ಇಂಚನ ಅಂಚೆ ಬರೋಕೇನು ಅಂಚ ಆಮೇಲೆ ಆತ ಲೆವೆಲ್ ಅಂದಲ್ಲ ಕೇನುಜೆ ಬಟ್ ನಮ್ಮ ತುಳುತ ಸೆಂಟಿಮೆಂಟ್ ಟ್ರೆಡಿಷನು ನಮ್ಮ ಕಲ್ಚರ್ ಅವು ಮಿಸ್ ಅವರ ಬಲ್ಲಿ ಅವು ಎನ್ನ ನೆಟ್ ಅವು ಉಪ್ಪೋಡು ಬೊಕ್ಕ ಅವು ಅಕ್ಲೇ ಮೈನಸ್ ಅವರ ಬಲ್ಲಿ ಅಕ್ಲು ಇಂಚಿನ ಒಂದು ಸುಮನ್ ದಾಯಿ ಒಂದು ಮಲ್ತೀನಿ ಪಿಕ್ಚರ್ ಬಂದು ಅವರ ಬಲ್ಲಿ ಪನ್ನಾಗಿತ್ತು ಪ್ಯಾನ್ ಇಂಡಿಯಾ ಅಂತ ಜಾಗ್ರತೆ ಮಲ್ತಂಡ ಪ್ಯಾನ್ ಇಂಡಿಯಾ ಫಿಲ್ಮ್ ಅವೇನು ಮಲ್ಪೋಲಿ ಬಟ್ ಎನ್ನ ಕ್ಯಾರೆಕ್ಟರ್ ಕರೆಕ್ಟ್ ಕೊರ್ದು ನನಗೆ ಆ್ಯಕ್ಷನ್ ಇತ್ತಿನ ಆ್ಯಕ್ಷನ್ ಸೆಂಟಿಮೆಂಟ್ ಅವು ಕೊರ್ದು ಎನ್ನ ಏಜ್ಗೆ ಇಮೇಜ್ಗೆ ಇತ್ತಿನ ಒಂದು ಕ್ಯಾರೆಕ್ಟರ್ ಬಂದರೆ ಡೆಫಿನೆಟ್ಲಿ ನಾನು ಮಲ್ಪರೆ ರೆಡಿ ಅದು ಇಲ್ಲ ಮನೆ ಎನ್ನ ಊರ್ದ ಎನ್ನ ತುಳುನಾಡದ ಪಿಕ್ಚರ್ ಯಾನು ಮಲ್ತಿನ ಹೋಗಿ ಅವು ತಪ್ಪು ಹಾಕೊಂಡು ಬಟ್ ಅಂಚಿನ ಒಂದು ಆಪರ್ಚುನಿಟಿ ಬತ್ತನ ಖಂಡಿತ ಮಲ್ಪೆ ಡೆಫಿನೆಟ್ಲಿ ಬಟ್ ಒನ್ಸ್ ಅಗೇನ್ ಇಡೀ ಯೂನಿಟ್ಗೆ ಯಾನು ಥ್ಯಾಂಕ್ಸ್ ಬಂದು ಗೌಜಿ ಗಮ್ಮತ್ ಯೂನಿಟ್ಗೆ ಯಾನು ಥ್ಯಾಂಕ್ಸ್ ಬಂದಿಲ್ಲ ಪೂರ ಕುಲ್ಲ ಅಕ್ಲೇನ ಐ ನೋ ಡೆ ಮಸ್ಟ್ ಬಿ ಸೋ ಮೆನಿ ಪ್ರಾಬ್ಲಮ್ ಶೂಟಿಂಗ್ ಪೂರ ಆನಾಗ ಆಂಡಲ ಪೂರ ಅಡ್ಜಸ್ಟ್ ಮಲ್ತದ ಅನ್ಕಾಂಪ್ರಮೈಸ್ಡ್ ಫಿಲಿಮ್ ಪೂರ ಆ್ಯಕ್ಟರ್ಸ್ ರೈಟ್ ಫ್ರಮ್ ಅರವಿಂದ್ ಬೋಲಾರ್ ಅರ್ನ ತಿರ್ತು ಮುಟ್ಟ ಒಂಜಿ ಕ್ಯಾರೆಕ್ಟರ್ಲ ಫ್ರೇಮ್ಡ್ ಓಲ ಲೂಸಿಜ್ ಫ್ರೇಮ್ಡ್ ದೀತಿನ ಪೂರ ಕ್ಯಾರೆಕ್ಟರ್ಸ್ ಹಾಕಲು ದೇ ಹ್ಯಾವ್ ಗಿವನ್ ದೇರ್ ಲೈಫ್ ಟು ದಿಸ್ ಫಿಲ್ಮ್ ಆ್ಯಂಡ್ ಇಟ್ಸ್ ಅ ವಂಡರ್ಫುಲ್ ಫಿಲ್ಮ್ ಸುಮಾರು ವರ್ಷದ ವಾಕ ಐ ಆಮ್ ಸೀಯಿಂಗ್ ಅ ವೆರಿ ನೈಸ್ ಸೆಂಟಿಮೆಂಟಲ್ ಫಿಲ್ಮ್ ಪೂರಕಲ್ಲ ನಿಕಲು ಪಿಕ್ಚರ್ ತೂಲೆ ಮಿಸ್ ಮಲ್ಪೋಚಿ ಫ್ಯಾಮಿಲಿದೊಟ್ಟಿಗೆ ತೂಲೆ ಡೆಫಿನೆಟ್ಲಿ ನಿಕಲು ಥಿಯೇಟರ್ ನಿಕ್ಲೆಗ್ ಯು ವಿಲ್ ಫೀಲ್ ರಿಯಲಿ ವಂಡರ್ಫುಲ್ ಆ್ಯಂಡ್ ಒಂಜಿ ಕ್ಲೋಸ್ನೆಸ್ ಬರ್ಪುಂಡು ಒಂಜಿ ಫ್ಯಾಮಿಲಿದವಳೆ ಒಂಜಿ ಅಪ್ಪಮ್ಮನ ಒಂಜಿ ಸೆಂಟಿಮೆಂಟ್ ಒಂಜಿ ಕ್ಲೋಸ್ನೆಸ್ ಅಪ್ಪಮ್ಮನ ಒಂಜಿ ವ್ಯಾಲ್ಯೂ ದಾದ ಒಂದು ಭಾರಿ ಪೊರ್ಲು ಜನರಲಿ ಅಪ್ಪನ ವಿಷಯ ಪಂಪೇರು ಬಟ್ ನೆಟ್ ಅಪ್ಪನ ಒಟ್ಟಿಗೆ ಅಮ್ಮೇರನ ವಿಷಯ ಭಾರಿ ಪೊರ್ಲು ಡೈರೆಕ್ಟರ್ ಪಂತೇರು ವಂಡರ್ಫುಲ್ ಡೋಂಟ್ ಮಿಸ್ ಇಟ್ ಥ್ಯಾಂಕ್ ಯು.